ಹಾಯ್ ಯಾ ನಿಖಲ ಮೋಕೆದ ಸಂದೀಪ್ ಶೆಟ್ಟಿ ರಾಯ್ ಎಂಕು ನಿಖಲು ಬೇತ ವಿಷಯ ಮತ ಮಸ್ತ್ ಸಪೋರ್ಟ್ ಮಲ್ತಾರೆ ಸಾಕಾರ ಮಲ್ತಾರೆ ಅಂಚನೆ ಏನೊಂದು ಯೂಟ್ಯೂಬ್ ಚಾನಲ್ ಉಂಡು ಕೋಸ್ಟಲ್ ಎಂಟರ್ಟೈನರ್ಸ್ ಬಂದು ನಿಖಲು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಅಲ್ಲಿ ಬರೀಟ್ ಒಂದು ಗಂಟೆ ಉಂಡು ಟೈಮ್ ಬಂದು ಹಾಕಲಿ ಹಲೋ ಕೇಂಜಿ ಕುಡೋರು ಹಾಕಲಿ ಟೈಮ್ ಬಂದು ಹಾಕಲಿ ಅಂಚ ವೆರಿ ಗುಡ್ ಥ್ಯಾಂಕ್ ಯು ಸೋ ಮಚ್ ಮೀಸೋಟಲ್ಲ ಎಂಗ್ಲಿತ್ತೆ ಮೈಸೂರಿಗೂ ಪಿದಾಡೊಂದಿಲ್ಲ ಎಂಗ್ಲು ಎಲ್ಲೇ ಬಲೆತೇಲಿ ಪಲೆಂಚ ಎಂಗ್ಲ ಟೀಮ್ ದಾಗಲು ಪೂರ ಕ್ಯಾಶ್ ಲೈಟ್ ಬತ್ತು ಎಲ್ಲೇ ಎಂಗ್ಲ ಮೈಸೂರು ಬಲೆತೇಲಿ ಪಾಲೆ ಅಂಚ ಅಂಚಂದೆ ಎಲ್ಲೇ ಮೈಸೂರು ಪೋಂದಿಲ್ಲ ಅಂಚೆ ಎಂಗ್ಲು ಪೀಸ್ ರೋಡ್ ಗಾಡಿದಿದ್ದು ಎಲ್ಲ ಹೆಲ್ಮೆಟ್ ಕಂಡರೆ ಬಲ್ಲಿಂದ ಕಟ್ಟದು ಮಂತ್ರ ಗಾಡಿ ಬೈಕ್ ಹೆಲ್ಮೆಟ್ ಮೂಲ ಲಾಕ್ ತುಲೆ ಮೂಲು అయినా టైం కిచ్చాడు కొనారా ఏరేగలా ಗಾಡಿ ಮೈಸೂರಿಗೆ ಲೋಡ್ ಆಗ್ತೀನಿ ಜನ ತುಲೆ ಮೂಲು ಎಂಜೆ ಗಾಡಿನೆಲ್ಲ ಬೇಲೆ ಕಂಡಿ ಸುಮಾರು ಅನಿತ ಗ್ಯಾರೇಜ್ ಇದೆ ಬರ್ತಾರೆ ನನ್ನ ಕೂಡ ಎಲ್ಲ ಗ್ಯಾರೇಜ್ ಮೂದಿಲ್ಲ ಏತು 4 ಜನ ಅಲ್ಲ ವಿರಾಟ್ 4 ಎದುರು ನಡ್ಡಿ ಎಲ್ಲ ತೊಡೆ ಬೋಣು ಕಂಡಿ ತೊಡೆ ಬೋಣ ಮಲ್ಲೆ ಸೋಮವಾರ ಜೊತೆಗೆ ಅವ ಐತೆ ಇಡಿಟೇರ್ ಮನುಷ್ಯನ ನಿರಂಜನ ಇದು ಎಂಗುಲು ಇತ್ತೆ ರಾತ್ರಿ ಮೈಸೂರಿಗೆ ಬಿದ್ದಾರ್ದ ಡ್ರೈವರ್ ನಿರಂಜನ್ ಎಂಚ ಒಂದುಂಟೆ ನಿರಂಜನ್ ಎಂಚ ಒಂದುಂಟೆಲ್ಲ ವಾರ್ಲೆಂಚ ಪಾಡಿ ಸಂದೀಪ್ ರಾಜುಲ್ಲೇರು ಸಂದೀಪ್ ಓಲುಲ್ಲ ನಮ್ಮ ಎಂಗ್ಳು ಕಿರ್ಮಲ್ಲಿ ಕರ್ಮ ನಿನ್ನ ಕಿರ್ಮಲ್ಲಿ ಇರ್ನ ಸ್ಕೂಲ್ ದುಂಪೋ ಪೂಜಾ ಇರ್ನ ಓದು ಸ್ಕೂಲ್ ತಾಳಿಮಾಡಿಬೋದು ಒಂಜೆ ಪಿನ ಬರ್ತ ನಂಗೆ ಪಿನ ಬರ್ತೆ ನಡ್ತಂದೆ ಸೈಕಲ್ ನಮ್ಮ ಇವರಿದ್ದಾರೆ ಕೋತಿರಾಜು ಓ ಅಲ್ಲ ಲಕ್ಕಾಯಿ ಬಿಸ್ಕಿಟ್ ಲಕ್ಕಾಯಿ ಬರ್ತಲೆ ಪೂರ ಬರ್ತಲೆ ಹಾತಿ ಮೆದಾರ್ ಬಲ್ಲಿ ಸುಧಾಕರ್ ಶೋಟಿ ಭದ್ರಾ ಮೈಸೂರ್ಗು ರೀಚ್ ಆದ ಒಂಜಿ ರೂಮ್ ಪೂರ ನಡುರಾತ್ರೆ ಪ್ಯಾಚ್ ಆತ ಈ ಜನ ಮೊಬೈಲ್ ಮೊಬೈಲ್ ತೀರ ಬಿದ್ದಾರ್ತೀನಿ ಅಂಚ ರೂಮ್ ಒಂಜಿ ಬಾರಿಶ್ ಹೋಗುದ ತೆಗೆದನು ಒಂಜಿ ಮಡಿಕೇರಿದಾರೆ ಊರ್ದಾರೆ ಒಂಜಿ ರೂಮ್ ವ್ಯವಸ್ಥೆ ಪೂರ ಮಲ್ತಾರೆ ಪೂರ ಜೆತ್ತೊಂದಿಂತುಲೆ ಇಸವೆ ಪೂರ ಅಡ್ಡು ಮ್ಯಾಗ ಕೋತಿರಾಜು ತುಲ್ಲೆ ಆಮೆಟ್ಟು ಪಿರ ಚೇತನ್ ದಾರಂದ ಬಾಗಿಲು ಈಮೆಟ್ಟು ಎಂಕಲ್ನ ಕೇರ್ಲದ ಆಂಟಿ ಇದನ್ನ ಲಾಕ್ಲಿ ರರ್ಜನ ಅಂತುಲಗೆ ಕಣ್ಣ ನೋಡಿದ ಅನಿಮುಲಿ ಬತ್ತಲಕ ಸರಿ ತುಲೆಗೆ ಮೈಸೂರು ಬತ್ತದ ಇಟ್ಟಿಗೆ ಕಂಡೊಂದಿಲ್ಲ ಮೈಸೂರು ಇಟ್ಟಿಗೆ ಕಂಡೊಂದಿಲ್ಲ ಮನಸ್ಸು ತಿರ್ಗಂತುಲ್ಲ ಹಲೋ ಹಾಯ್ ಎಂಕುಲು ಇತ್ತೆ ಮೂಲ ಮೈಸೂರಿಗೂ ರಂಗಾಯಣಗೂ ಬತ್ತ ಕಲಾಮಂದಿರಗೂ ಕಲಾಮಂದಿರಗೂ ಬತ್ತ ಪೂರ ಮನೀಶ್ ಸುಧನ್ನಿ ಎಂಗ ಪ್ರಾಪರ್ಟಿ ಪೂರ ಬತ್ತ ಕಲಾಮಂದಿರಗೂ ಬೈದ ಮೈಸೂರು ಎಂಗ್ಲ ಮೈನ್ಸ್ದ ಡ್ರೈವರ್ ಬತ್ತೇರಿ ಎಂಗ್ಲು ಬತ್ತ ಎಕ್ಸಾಕ್ಟ್ ಪ್ಲೇಸ್ಗೆ ಬತ್ತ ಮೈಸೂರ್ದ ಕರ್ನಾಟಕ ಕಲಾಮಂದಿರ ಮೈಸೂರು ಇತ್ತೆ ಮೂಲೆ ಎಂಕಲ್ನ ಬಲೆ ತಿಳಿಪಾಲಿ ಕುಡ್ಲಡ್ ಪೂರ ಪುಗರ್ತೆ ಪಡ ನಂಚಿನ ರಿಯಾಲಿಟಿ ಶೋ ನಮ್ಮ ಟಿವಿದ
그렇지. Hi. Hello. How are you? Hi, I'm fine. What about How you? is feel Mysore? Oh, Mysore is very tough, man. Yesterday night Kuchkopa. Yesterday night very kuchkoppa, no? Light. Function, no? Light. Today also kuchkoppa. Function end. No function. No function. Tomorrow bele. Bele. Every day heavy bele. Then Jolly. jolly. Wow. Nice. ಗಾಳಿಪಟ. ಜಿಲೇಬಿ ತಿಂದ್ರಿ ಮೈಸೂರು ಪಾಕ್ ಪಕ್ಕ ಮೈಸೂರದ ಜಿಲೇಬಿ ಬಂದಾಗ ರಿಯಲಿ ಒಂಜಿ ಅಪ್ರಿಷಿಯೇಟ್ ಮಾಡ್ಕೊಂಡ ಜಿಲೇಬಿ ಜಿಲೇಬಿ ತಿಂದಾರ ಜಿಲೇಬಿ ಈ ತಿನ್ಲಿ ಅಲ್ಲ ಗಿರ್ಮಂತೆ ಓ ಇನಿ ಬಲೆ ತಿಳಿ ಬಲೆ ಮೈಸೂರು ಬಂದು ಬೈದಾರ್ ಎಂಚ ಫೀಲಿಂಗ್ ಎಂಚ ಫೀಲಿಂಗ್ ನಾನು ಗೊತ್ತಾಗ ಕೊಂಡ ಮೂಲತಿ ಕೆರಮುಡುಲತಿ ಅದಕ್ಕೆ ಗೊತ್ತಾಗ್ತಿಲ್ಲ ಅವನಣ್ಣ ಪ್ರಾಕ್ಟೀಸ್ ಬರೋಣ ಫೀಲಿಂಗ್ ಇಂಕ ಸಿಮ ಗಾಯ ಬಂದಾಗ ಮೈಕ ಕೋಲ್ಡ್ ಇತ್ತು ರಾತ್ರಿ ಭಯಂಕರ ಸಿಮನ್ನು ಸುಂದರ ಬಂದರ ಭಾಷೆ ಇದೆ ಎಂಚಿರೆ ಏನು ಸುಂದರ ಬಂದಾರ ಇಮೇಟ್ ಕೊಡಬಹುದು ಕೊಡಬದ್ದು ನಮ್ಮ ಯಕ್ಷಗಾನದ ಮೀರು ವ್ಯಕ್ತಿತ್ವದ ವಿಜ್ಞಾನ ಭಯಂಕರ ಕಾಮಿಡಿ ಆಚೆ ನಟ ನಿಖಿಲಾರು ನೇರಿ ಮನಂಗ್ ಮನಸ್ಸಿ ನೇರು ಭಾಷಣ ಮಾಡ್ರೆ ನೇರು ತುಂಬದೆ ನಿತಿನ್ ತುಂಬೆ ನಿತಿನ್ ವೀಡಿಯೋ ಕಾಸು ಮಾಡ್ಬೇಕಪ್ಪ ಬರ್ಪೆ ಹಾಯ್ ಹಿಂಗಳ ರೆಡಿ ಆಂಡು ಪೂರ ಮೇಕಪ್ ಮಾಡ್ತಂದಿಲ್ಲ ಸುಧನ್ನಿ ಮನೀಸಿಗೆ ಮೇಕಪ್ ಮಾಡ್ತಂದಿಲ್ಲ ಅಬ್ಬಾ ಅಂಚಿನೇ ಹೊಸನ ಇರು ನೆಟ್ಟಿರ್ತಾರ ಮ್ಯಾಚ್ ಟೀಮ್ ಹಿಡಿತಾರ ಹೋಯ್ ಟೀಮ್ ಇಡು ಬೇರೆ ಪ್ರಕಾಶ್ ನೆಂದು ಬಲದಲ್ಲಿ ಬಲ ಬೈದಾರೆ ಮೂರು ಇಂಡಿಯಾದ ಮ್ಯಾಚ್ ಹೋಗಿಲ್ಲ ನಮಸ್ಕಾರ ಇನ್ನು ಮೈಸೂರು ಕರಾವಳಿಯ ವಿಶೇಷ ಆಹಾರ ಬೊಕ್ಕ ಇನ್ನಿತರ ವಿಶೇಷ ವಸ್ತುಗಳ ಕಾರ್ಯಕ್ರಮದ ವಸ್ತು ಪ್ರದರ್ಶನ ಕಾರ್ಯಕ್ರಮಕ್ಕೆ ಮಾತೆಲ್ಲ ಬೈದರೆ ಊರ್ದಾಗ್ಲು ಮೈಸೂರು ಈತ ಜನ ಒಂಜಿ ಊರ್ದಾಗ್ಲು ಉಳ್ಳೇರು ಬಂದ ಮಸ್ತ್ ಖುಷಿ ಆವೊಂದುಂಡು ಅಕ್ಲೇ ಎಂಕ್ಲು ಇನಿ ಮೈಸೂರದ ರಂಗಾಯಣ ಥಿಯೇಟ್ರ್ ಇಡಲ್ಲ ಒಂಜ ಎಂಕ್ಲ ತಿರ್ತುದ ಥಿಯೇಟ್ರ್ ಫುಲ್ಲು ಒಂದು ಏರಿಯಾ ಫುಲ್ಲು ರಂಗಾಯಣದ ಅವಳು ನಮ್ಮ ಕುಡ್ಲದಾಗ ಮಾತ್ರ ಸಾಧಾರಣ 1 ವರ್ಷ ಕೋರ್ಸ್ ಮಾಡ್ದು ಬರ್ಪೇರು ಅವಾಗ ಎಂಕ್ಲ ಇಡೇ ಬರೋಣ ಆಸೆ ಇತ್ತು ಆಯ್ಜಿ ಬೇರೆ ಇರೋದಿಂತ ಕೋರ್ಸ್ ಮತ್ತೆ ಬೈದೆ ಆಮೇಲೆ ಲಾಸ್ಟ್ ಟೈಮ್ ಮೂಲೆ ನಾಟಕಾಗ ಎಂಗ್ ಬತ್ತಿತ್ತ ಶಶಿರಾಜಿಕ ಅವ್ರು ಬರೀತಾನೆ ದರ್ಶಾಲಿ ಅವರ ನಾಟಕ ಯುವ ಸ್ಟೇಜ್ ಎಂಗ್ ಮುರಾನಿ ದಸರಾ ಬತ್ತಿದ್ದ ಆಯ್ತು ಸರ್ ರೆಸ್ಪಾನ್ಸ್ ಇನಿಕ್ಲ ಬಂದೊಂದಿಲ್ಲ ಭಾರಿ ಶೋಕ್ ಆದ ನಾಟಕ ಫುಲ್ ಅದ್ಭುತ ಅವ್ರು ಸೆಟ್ಟಿಗೆ ವರ್ಕ್ ಅವ್ರು ಆ್ಯಕ್ಟಿಂಗ್ ಅವರು ಪ್ರತಿ ಒಂದು ಇಂಪಾರ್ಟೆಂಟ್ ಅಣ್ಣ ಹೆಂಗೆ ನಮ್ಮಕ್ಕೆ ಒಂಜಿ ಭಾರಿ ಖುಷಿ ಆಯ್ತು ಮಣ್ಣ ಕುಡ್ಲದಕ್ಲ ನಾಟಕ ಮೂಲು ಮೈಸೂರು ರಂಗಾಯಣ ಬರ್ತದೆ ಸೂಪರ್ ಹಿಟ್ ಆತಿದ್ದು ಆತೇ ಜನಕ್ಕಳು ಪುಗರ್ದೇರು ಅವನಿ ಭಾರಿ ಖುಷಿದ ವಿಷಯ ನಮ್ಮ ರಂಗಾಯಣ ಒಂದು ಪ್ಲೇಸ್ ಅಂಚಿಂತ ನಮ್ಮ ಮುಲ್ಪ ಕಲ್ತಿದ್ನಾಗ್ಲಿ ನಮ್ಮ ತೂದುಪ್ಪ ಪಿಕ್ಚರ್ ಮನವಲ್ಲ ಒಂಜಿ ಆಸೆ ಇತ್ತು ಮಣ್ಣ ಮೂಲ ಕಲ್ತಿನ ನಮಗೊಂಚೂರು ಮಸ್ತ್ ಫಿಲ್ಮ್ ಲೈನ್ ಅವಡು ಸೀರಿಯಲ್ ಲೈನ್ ಮಸ್ತ್ ಹೆಲ್ಪ್ ಆಪ್ ಮೂಲ ಕಲ್ತಿನ ಅಂಚೆ ಪಕ್ಕ ನಮ್ಮ ಥಿಯೇಟ್ರ್ ರೀತಿಯ ಕುಡ್ಲದ ನಾಟಕಗಳೆಲ್ಲ ನಮಗೆ ತುಂಬ ಎಡೆ ಡೈರೆಕ್ಟ್ ನಾವು ತೆಗೆದಿರು ಅದು ಕಲ್ತೊಂದಿಲ್ಲ ಕಲ್ತದ ಅಣ್ಣ ಮೂಲ ವಾರ ನಲ್ಲ ಮಸ್ತ್ ಕಲ್ಪರಿಪುನು ಇಕ್ಲಿ ನೆಕ್ಸ್ಟ್ ದಾಲ ಕಲ್ಪರಿತಂದ 1 ವರ್ಷದ ಕೋರ್ಸ್ 3 ಮಂತ್ಲಿ ಕುಡ್ಲಾ ಬಲೆ ಅಲ್ಲ ಡೈರೆಕ್ಟರ್ ಆಗಿ ಥ್ಯಾಂಕ್ ಯು ಸೋ ಮಚ್ ಎಂಗ್ಲ ಕುಡ್ಲದ ಪೆರ್ಮೆದ ಕಲಾವಿದರು ಮತ ಮೈಸೂರು ಬೈದ ಕರ್ನಾಟಕ ಕಲಾಮಂದಿರ ಬಲೆ ತೆಲಿಪಲೆ ಮಾತೊಲ್ಲೇರು ತುಲೆ ಅರುಣನ್ನೆಲ್ಲೇರು ಪೃಥ್ವಿ ವಿನಾಯಕನ್ನಿ ಪ್ರತಿಕಣ್ಣಿ ಪ್ರಜ್ವಲನ್ನಿ ನಮ್ಮ ಸರಪಾಡಿಲ್ಲೇರು ಸುಂದರನ್ನೆಲ್ಲೇರು ನಿರಂಜನ್ ಮನೀಶ್ ರಂಜನ್ ಉಲ್ಲೇರು ಎಂಚಾನು ಏ ಮೈಸೂರದ ಫೀಲ್ ಎಂಚಾಂಡಿ ಮೈಸೂರದ ಫೀಲ್ ಸಿಮ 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 ಈಗ ಟೀಮ್ ಹಿಡಿಯಾರ ಕಕ್ಕೇರಿಗೆ ದೇರು ಅವು ಯಾನೆ ಮಾರ ಎಲ್ಲ ಬ್ಯಾಕ್ ಹೇಳ್ತಿಗಲ್ಲ ಕಕ್ಕಿನ ಏರ್ನ ಮೇಲಿಗೆ ಏರ್ನ ಇಂಗನ ಮೇಲಿಗೆ ಯಾನ ಬಯಕೆ ಪ್ರಾಡಕ್ಟ್ ಕಂಟೆಂಟ್
ಎಂಗುಲಿತೆ ಬಲಿದಿಲ್ ಪಲ್ಲೆ ಪುರ ಅದು ಮೈಸೂರುದು ರಿಟರ್ನ್ ಇಲ್ಲಾಗ ಬಿದ್ದಾಡೊಂದಿಲ್ಲ ಇಲ್ಲಾಗ ಬಿದ್ದಾಡಿನ ತುರ್ತುಗು ಸಾಧಾರಣ 9 ಗಂಟೆಗೆ ಮೂಲೊಂಜಿ ಮುಲ್ಪನೆ ನಮ್ಮ ಮೈಸೂರದು ಚೂರು ಪಿರ ದುಂಬನ್ನಗ ಹುನ್ಸೂರುಡು ಒನಸು ಕುಂತ್ಯ ಒನಸದ ಎಂಕಲ ಇದ್ದೆ ಒನಸ ಒಂದುಂಡು ತುಲೆ ಮಾತೇನಲ್ಲ ಅಂದೆ ಕೃತಿ ಏ ಬಡ ಪಿಲಾರ್ ಆಂಡ್ ಒನಸ್ ಮಲ್ತೊಂದುಲ್ಲ ಒನಸ್ ಮಲ್ತ ಇತ್ತ ಪಿದಾಡ್ನಿ ಸಾಧಾರಣ ಇಂಗ್ಲು 1 ಗಂಟೆ ಅನಾಗ ಇಲ್ಲಾಗ ರೀಚ್ ಆಪುನ ಅಂದಾಜುಂಡು ಮಾತಿರಗ್ಲ ಇತ್ತೆಂಗ್ಲು ಒನಸ್ ಮನ್ಪು ಯಾ ನಲ್ಲ ವೀಡಿಯೋ ಮಲ್ತೊಂದು ಇತ್ತಂಡ ಹೆಂಗೆ ಕಾಲಿಂದ ಚಿತ್ರ ಮಾತ್ರ ತುಯ್ಯಾರ ತಿಕ್ಕುನು ತಿನ್ಯಾರ ತಿಕ್ಕುಜಿ ದೇವನಾಗ ಅರ್ಧ ಹಸಿ ಕಾಲಿ ಆದ ಅನ್ಮೂಲು